ಬಾರಿ ಬೇಜಾರಾಣೆ ಗೌಂಜಿಗೆ ತೊಂಜೇನು ಕುದುರೆಗೆ ಗೆತೊಂದು ಬಕ್ಕನೆ ಕುಡುಗೆ ತೊಂಡು ಕುಡುಗೆ ತೊಂದು ಬೊಕ್ಕ ಕುದುರೆಗೆ ತೊಂದು ಎಂಕ ಅವ್ರು ಅಡ್ಲ ಗೊತ್ತು ಜೇಂಚಿ ನಾನು ಪತೊನ್ ನಿನ್ನ ಪೂರ ಮುಂಜಿ ಲೋಟೆ ಒಂದು ನಮ್ಮ ಸ್ಪ್ರೈಟ್ ತೋರ ಸ್ಪ್ರೈಟ್ ಬರೋಲ್ಲ ಪೆಟ್ರೋಲ್ ಏನಕ್ಕೆ ಅಂತ ಎದುರು ತಿಂದಿ ಪೆಟ್ರೋಲ್ ಜಾಯ್ ಪರಿಯರು ಕಂಟಕ್ಕೆ ದಾಲ ತೆಗೆದುಕೊಡ್ತಿರತ್ತೆ ಪಕ್ಕ ರಿಕ್ಷಾದ ಪೆಟ್ರೋಲ್ದ ಬಾಟ್ಲಿಗೆ ಅಂತ ಮುಂದೆ ಇತ್ತೋಳಪ್ಪ ದಾಲ ತೋಜುಂಡು ಒಂದೇತಲ 90 ತಲ ಅವ yang ಗೊತ್ತುಂಡು ಇನ್ನು ಅಂತ ಬರ ಅವ ಡೀಸೆಲ್ ಬರೆ ಕೋಡ್ ಹಿಡಿದು ಈ ಬ್ಲಾಗ್ ನಾನು ಕಂಟಿನ್ಯೂ ಮಲ್ತೊಂದುಲ್ಲೆ ಬ್ರೆಸ್ಲೆಟ್ ಪೂರ ಗೆತ್ತೊಂದು ಗಹನ ಗುಂಜ ಕೆಬಿಕ್ ಪೊಂಡು ಉಂಡತಿ ಒಂದು ಚಳಿತ ಬೊಕ್ಕ ಒಂಥರ ಗೊಂಬೆದಲಕ ಸೊ ಅವು ಓಡಿಗೆ ಸೊ ಅಂಚದ ಅವಿನ ಗೆತ್ತೊಂಡ್ರೆ ಪಿರೊಂಜಿ ಶಾಪಿಗೆ ಪೋಯ ಆ್ಯಕ್ಚುಲಿ ಮುಲ್ಪದ ರೇಟ್ ಆವುಲಿಂದ ಹೆಂಗೆ ಗೊತ್ತುಜ್ಜಿ ನೆಕ್ ಪರ್ಟಿಕ್ಯುಲರ್ ರೇಟ್ ಏತ್ ಪಂಡು ಬಟ್ ಮುರನೆಂಜಿ ಜಾತ್ರೆ ನಾನು ಕೇನ್ನಾಗ ಅಲ್ಪರ್ದು ಅರ್ಧಕ್ಕರ್ಧ ಕಮ್ಮಿ ರೇಟ್ ಸೊ ಅಂಚದ ಎಂಗುಲ್ಗೆ ತೊಂಡ ಗಹನ್ಗೊಂಜಿ ಆಯ್ಕೆ ಸ್ಪೈಡರ್ ಮ್ಯಾನ್ದನೇ ಬೋರ್ಡ್ಗೆ ಸೊ ಅಂಚದ ಸ್ಪೈಡರ್ ಮ್ಯಾನ್ದ ನಾಡ್ದಿಗೆ ತೊಂಡ ಇತ್ತೆ ಪೂರ ಐಸ್ ಕ್ರೀಮ್ದ ಬದಲು ಅವು ಸಾಫ್ಟ್ ಏನು ಬರ್ಪಣತೆ ಸೊ ಅವು ಮಸ್ತ್ ಜನಗಳು ಇಷ್ಟ ಮಲ್ಪೋರು ಅಂಚದು ಎಂಕ್ ಮಾತ್ರ ಅವು ಪೂರ ಇಷ್ಟ ಇಜ್ಜಿ ಸೊ ಒಂಥರ ಟೇಸ್ಟ್ ಬೇತೆ ಐಸ್ ಕ್ರೀಮ್ದೆಲ್ಲ ಕಾಪಿನೇ ಇಜ್ಜಿ ಎಂಕ್ ಅಂಚದು ಮುಕ್ಕುಲಾಡ್ ಜನಗೆ ತೊಂಡೇರು ಹತ್ತೂರು ಜಾತ್ರೆ ಮಾತ್ರ ನಾನ್ ವೆಜ್ದ ಒಲ್ಪ ತುಂಡಲ ನಾನ್ ವೆಜ್ದ ಕೌಂಟರ್ ಐತೀನಿ ಸೊ ಹೆಂಗೆ ಕೊಂಚ ಬಾಬಿಕ್ಯೂ ಚಿಕನ್ ಒಂಜಿ ಟ್ರೈ ಮಲ್ಪಡೋದು ಭಾರಿ ಆಸೆ ಇತ್ತನು ಓಲ್ಲ ನಮಗೆ ಹೋಟೆಲ್ಡು ಬಾಬಿಕ್ಯೂ ಚಿಕನ್ ತಿಕ್ಕುಜಿ ಸೊ ಮೂಲೊಂಜಿ ತಿನ್ಕ ಪಂಡ್ದು ಟೇಸ್ಟ್ ಎಂಚೊಪ್ಪು ಪಂಡ್ದು ಏನು ಟ್ರೈ ಮಲ್ತೆ ಮಸ್ತ್ ಶೋಕಿತ್ತಡು ಒಂಜಿ ಪ್ಲೇಟ್ಡ್ ಎನ್ಮ ಬತ್ತಿತ್ತಡು 150 ರೂಪೀಸ್ ಮಸ್ತ್ ಲಾಯ್ಕ್ ಇತ್ತಂಡು ಜಹಾನಿಗೆ ಪಾನಿಪುರಿ ಬೋರ್ಡ್ಗೆ ಅಂಜದ ಪಾನಿಪುರಿದ ಅಂಗಡಿ ಬತ್ತ ಒಕ್ಕಡೆಗೆ ಇತ್ತು ನಿಂದು ಎಂಕ್ ಶಿಕ್ಷೆ ಮಾಲಿಪಾಡ್ ಹಾಂ ಪೋಪಿನ ನಮ್ಮೂಲ್ ಪಾನಿಪುರಿ ತಿಂದದು ಜೋರ್ ಬಡ ಒಂದು ನೆಂಕಲ ಓಡೆ ಪೋಪಿ ನಿಂದು ಗೊತ್ತುಜಿ ತಿರುಗಿದು ಹೊರ ಪೋಯಿಲ್ಲಾಗ ಬಂದಾತನು ಆತ ಸುಸ್ತಾತನು ಸೊ ಗಹನ್ಗೆ ಐತ್ಲ ಇಡೋಟ್ಲ ಪಾನಿಪುರಿ ಬೋರ್ಡು ಪಂಡು ಸೊ ಅಂಚದು ಗಹನ್ಗೆ ಪಾನಿಪುರಿಗೆ ತೊಂಡ ಹೆಂಗೆ ಕೊಂಚ ಕರ್ಮು ಜ್ಯೂಸು ಜೋರು ಬಾಜರಾದಿತ್ತದ ಬಾಬಿಕ್ಯೂ ಚಿಕನ್ ತಿಂದು ಸೊ ಅಂಚದು ಹೆಂಗೆ ಹಸ್ಬೆಂಡ್ ಕರ್ಮು ಜ್ಯೂಸ್ ಕಂತೀರು ಇರೇ ಬರ್ಚಾ నిలబెట్టండు ఏంటండా வாங்க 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 எங்களை ஹேமா கதிக்கேரு ஏ ಚಿಕನ್ ನೀನಾ ಅವ ಅಣ್ಣನ ದೀಲೆ ಹೊರ ದೀಲೆ ಅಲೆಗೆ ಹೊರ ದೀಲೆ ಅಲ್ಲಿ ಜೆಬಿಕ ಅವನು ಜಾಪ್ನಲ್ಲಿ ಜೇಕಂಡ ಸೂಪರ್ ಉಂಟು ಥ್ಯಾಂಕ್ ಯು ಬನ್ ಕೊಡ್ತೀನಿ ಬಾಯ್ ಬನ್ ಬಾಯ್ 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 ಬನ್ ಬರ ಪೋನಾಗ ಹೇಮ ಕದಿಕ್ಕೇರಿ ಸುವಾರೇನು ಪಾತಿರ್ಪಾದು ಸೊ ಸೀದಾ ಇಲ್ಲ ಬತ್ತ ಪೆಟ್ಟು ಗಲಾಟೆ ಆದಾದ ಎಂತೂ ಇಲ್ಲಡೆಂಜಿ ಎತ್ತಿಯ ಪೆಟ್ಟು ಗಲಾಟೆ ಮತ್ತೊಂದು ಪೆಟ್ಟು ಗಲಾಟೆ ಪಪ್ಪನಲ್ಲೆಲ್ಲ ಗಲಾಟೆ ಆದಾದ ಇಲ್ಲಡೆಂಜಿ ಎತ್ತಿಯ
ಏನ ಪನ್ನಗೆ ಯಾನೊಂಜಿ ಇಲ್ಲ ಕೊಂಚ ಲಾಯ್ಕ ಒಂಜಿ ಫೋಟೋ ಪೂರ ಎಡ್ಡೆತ್ತನ ಐನೊಂಜಿ ಗೆತೋನ್ಗೆ ಐನೊಂಜಿ ಗೆತೋನ್ಗ ಅಂದ ಆವಡು ಇಲ್ಲ ಇವಕ್ಕ ಪೂರ ಗೆತನು ಬಾರಿ ಬೇಜಾರಾಣೆ ಒಂಜಿ ಗೆತೋಂಜೇನು ಕುದುರೆಗೆ ಗೆತನು ಇವಕ್ಕನೆ ಕುಡು ಗೆತನು ಕುಡು ಗೆತೊಂದು ಬೊಕ್ಕ ಕುದುರೆ ಗೆತನು ಎಂಕ ಅವ್ರು ಅಡ್ಲ ಗೊತ್ತು ಜೇಂಚಿ ನಾನು ಪತೋನ್ ನಿನ್ನ ಪೂರ ಫ್ಯಾನ್ ಚಾಲೆ ಎಂಕಲ್ಲ ಇಲ್ಲದ ಫ್ಯಾನ್ ಚಾಲೆ ಕರೆಂಟ್ ಬೋದಿತ್ತನು ಫೋನಾಗ ಪತೋನು ಬೇ ಒಂದು ಸ್ಪ್ರೈಟ್ ಕೊರಿಡೆ ಗ್ಲಾಸ್ ಮಾರೆ ಬಾಟ್ಲಿ ಫೋನ್ ಆದವು ನಮಗೆ ಪಾರ್ಸಲ್ ಬಂದಿದೆ ಅವಲೇ ತಿನ್ಪುನ ಲೇಟ್ ಆಂಡ್ ಅವಲ್ತೆ ಅವ್ರ ಕಾಲೆಗೆ ಬಂದ ಪುಣ್ಗೆ ಏತನ್ ಗಂಟೆ ಅವ್ರ ಕಾಲೆ ಆಂಡ್ ಎಂಗ್ ಲಿಡೆ ಬನ್ನ ಅವ್ರ ಕಾಲ ಆಂಡ್ ಪೂರ ಲೈಟ್ ಚಾಲು ಫ್ಯಾನ್ ಚಾಲು ಪೂರಲ್ಲ ಚಾಲೆ ಹಬ್ಬ ಊಟ ಮಾಡುವ ಬೇಗ ಅಂದು ಇನ್ನು ಹೋತಂಡೆ ದಾದ ಎನ್ನಿನಿ ಯಾನು ಕೈ ದೆಕ್ಕೋ ಯಾನ್ ದಾದ ಎನ್ನಿನಿ ಪಂಡ ಯಾನೊಂಜಿ ಇಂದು ದೇತೊಂಡೆ ತುಲೆ ನಿಕ್ಲೆಗ್ ಎಕ್ಕಡೆ ತೊಜಪ್ಪಯ್ಯ ಇತ್ತೆ ಎಂಗಂದು ಸಂತೆದನೆ ಸಂತೆದನೆ ಆಂಡ ಎಕ್ಕಡ ತೂನ ಕೊಂಚ ಬಾರ್ಲಾಯ್ತು ಜುಂತನ್ ಮಾರೆ ದೀನಾಗ ಉಂಡತ ಸಂತೇನೆ ನಾನು ದಾದೆ ನೀನು ಪಂಡ ಬಾರಿ ಬೇಜಾರೇನ ಹಿಂಗಾಲ ಎಂಕೊಂಜಿ ದಾಲದ ಎತ್ಕೊರ್ಜೀರ ಅರೆಗಾನ್ ಬೆಲ್ಟ್ ಆಡ್ಲದ ಎತ್ಕೊರಿಯೆ ಬೆಲ್ಟ್ ಯಾನ್ ಎತ್ಕೊರ್ನಿ ಬೆಲ್ಟ್ ದಾಲ್ದ ಎತ್ಕೊರ್ಜಾರ ಕೈತ ಮಾತ್ರ ಒಂಜಿ 100 ರೂಪಾಯಿದ ಅರೆಗೆ 200 ರೂಪಾಯಿದ ರೆಡ್ ಬೆಲ್ಟ್ ತೆತ್ಕೊರಿಯೆ ಗಾಹನ ಒಂಜಿ ಗ್ಲಾಸ್ ತೆತ್ಕೊರಿಯೆ ಬೊಕ್ಕ ಒಂದು ಬಾಟಲ್ ಬೊಕ್ಕ ಒಂಜಿ ಕೆಬಿಕ ಬಣ್ಣದ ಕೆಬಿಕ ಬಣ್ಣ ಒಂಜಿ ಎತ್ಕೊರಿ ಅತ್ತೆ ನಾನು ಅವೇ ಕೆಬಿಕ ಬಣ್ಣ ಮುರನಿ ಮೂಲ್ಕೆಂಡೆ ಇಂಚ ಹೋತಿರಿಗೆ ಮುರನಿ ನಾನು ತಿಬರ್ಡ್ ಕೆಂಡೆ 350 ಪಂಡೇರು ಕೆಬಿಕ ದೀಪನೆಗೆ 300 ಬಾ ವಾ ಕೈ ಬಚ್ಚಿನ ಮಾರೆ ಫಸ್ಟ್ ಸುರುಕು ನಮ್ಮ ಒನಸ್ ಮನ್ಪುಗ ಅಣ್ಣ ಲಕ್ಲೆ ಉನ್ಕ ಅಣ್ಣ ಅದೇನ ಮುಂಜಿ ಲೋಟೆ ಒಂದು ನಮ್ಮ ಸ್ಪ್ರೈಟ್ ತೋರ ಸುರುಕು ಸ್ಪ್ರೈಟ್ ಬರೋಲ್ಲ ಪೆಟ್ರೋಲ್ ಏನಕ್ಕೆ ಅಂತ ಎದುರು ತಿಂದಿ ಪೆಟ್ರೋಲ್ ಜಾಯ್ ಪರಿಯರು ಕಂಡದ ದಾಲ ತೆಗೆದುಕೊಡ್ತಿರತ್ತೆ ಪಕ್ಕ ರಿಕ್ಷಾದ ಪೆಟ್ರೋಲ್ದ ಬಾಟ್ಲಿಗೆ ಅಂತ ಮುಂದೆ ಇತ್ತೋಳಪ್ಪ ದಾಲ ತೋಜುಡು ಒಂದೆತ್ತಲ 90 ತಲ ಅವ yang ಗೊತ್ತುಂಡಿ ಇನ್ನೊಂದು ಬರ ಅವ ಡಿಸೈನ್ ಬರೆ ಏನ ಮೊಬೈಲ್ ಸ್ಟ್ಯಾಂಡ್ ಅವ ಇನ್ನ ಮೊಬೈಲ್ ಸ್ಟ್ಯಾಂಡ್ ಉಳ್ಳಾಡ ಉಳಿತ್ ಮಲ್ಲೊಂಡ ಮೊಬೈಲ್ ಸ್ಟ್ಯಾಂಡ್ ಗೊತ್ತುನೇಜಿ ಮಾರೆ ಸ್ಟ್ಯಾಂಡ್ ದಾದನ್ ಗೊತ್ತುಜಿ ಪುಲಿದ ಒಂಜಿ ಕಾರ್ ಆಯ್ತಾ ಕೊಂಡ ಕನ ಕನ ಅವ ಯುಂತುನೇಜಿ ಅವನ್ ವೇಸ್ಟ್ ಆಡ ಕನ ನಿಗುರವಿನ ಸರ್ಕಸ್ ಮಾಡ್ತು ಲಗಾಡ್ ದೆಪ್ಪಿನ ಇಜ್ಜಿ ಒಂದು ವರ್ಧನೆ ವರ್ಧವಣ್ಣ ನಡುತ್ತದ ನೆಲಕ್ಕೆ ತಾಗಲ್ಲ ಇಂಚುಗರ್ ಇಂಚುಗರ್ ಮಿಂಚ ಮಾತೆ ನೆಲಕ್ಕೆ ಹಾಕಿರ ಇನ್ನ ಬಾಲೆ ನಿಂಕುಲು ಇಜ್ಜು ವರ್ಧನೆಲ್ಲ ಹೋಗಟ್ಟಾಕಣ ಇವತ್ತು ನಮಗೆ ಬಂದಿದೆ ಬಟರ್ ರೊಟ್ಟಿ ಆ್ಯಂಡ್ ಚಿಕನ್ ಮಂಚೂರಿಯನ್ ಅಲ್ಲ ನಮ್ಮ ಕೋಡ್ದನ ಚಿಕನ್ ಮಂಚೂರಿಯನ್ ಅಯ್ಯಾ ಎಂಕ ಎಂದು ಬೋಡಿತ್ತು ಬೇಷಕ್ ಚಿಲ್ಲಿ ಚಿಕನ್ ಚಿಲ್ಲಿ ಆ್ಯಂಡ್ ದಿಸ್ ಈಸ್ ದೆಪ್ಪಮ್ಮ ದಿಪ್ಯ ಕೋಲಾಪುರಿ ಐನ್ ರೊಟ್ಟಿ ಒಂದು ಹೆಚ್ಚಿನಲ್ಲಿಜ್ಜಿ ಗುಡ್ಡೆಗಳ ಒಂದೇ ರೊಟ್ಟಿ ಇಂಚ 2 4 ಇದಕ್ಕೆ ರೆಡಿ ಆಗಿ ಈ ತಿನಿ ಫಸ್ಟ್ ಟೈಮ್ ಅವರ ಖಾಲಿ ಮಾಡ್ಕೊ ಮಾರ ಚಿಕನ್ ಕೋಲಾಪುರಿ ಮುಂಚೆ ಮಾಡ್ಕೊಡ್ತೀರ ಕೋಲಾಪುರಿ ಬಣ್ಣ ಮುಂಚೆ ಹಾರ್ಡ್ವೇರ್ ರೇಟ್ ಈಗ ಒಂದೆರಡು ಕೊರ್ನಾಲು ಹಾರ್ಡ್ವೇರ್ ಟೇಬಲ್ ಬಾಟಂಗಲ್ಲ போய்
ಗೆಡ್ಡೆ ಆಯ್ತಂದು ಅಂದು ಓ ಕಾಪು ಚಪಾತಿ ಚಪಾತಿ ಅಂಗಡಿದ ಕಂಡ್ರಲ್ಲಿ ಕರೆಕ್ಟ್ ಟೆನ್ಷನ್ ನಮ್ಮ ಅನ್ಕೊಡ ಆಯ್ತಾ ಕಾಕಾಜಿ ತಿನ್ಲೆ ಕಾಪುಂಡು ನಿಕ್ ಬೊಕ್ಕಲ್ಲ ಕಣ್ಣೆ ಅವನೇ ಕಣ್ಣೆ ಅಂತ ಅಂದು ಏನು ಕೊಡಿ ಸುಸ್ತಾತೆ ಪುಣ್ಯಾತ್ ಮೇರೆ ಜನ ಮಲ್ಪ ಜನ ಅಂದಿಗೆ ಹೋಗ ಮನ್ ಬಂದೆ ಇನಿ ಯಾನ್ ಮುಕ್ ಮಲ್ದೆ ಬೇರೆ ಒಂದು 5 ಗಂಟೆ ಬನ್ನಿ ಪೋಯಿಂದೆ ಯಾನ್ ಬಂಡಿ ಇನ್ನೇನು ಬಿರಿಯಾನಿ ಮಲ್ಪುಗ ಮಾರ ಆಯ್ಕೆ ಮೇರೆ ಬಂದಿರು ಬೊರ್ಚಿ ಬಿರಿಯಾನಿ ಎಲ್ಲ ಮಲ್ಪುಗ ಇನಿ ಅಲ್ಲಿ ಪೋಯಿ ಬಂದು ನಿಂತೆ ಕೂಡ ಪಾಸ ಬರ್ತಾನೆ ಹೆಂಗ್ ಮಾಡಲ್ಲ ಹೆಂಗ ಅಂದು ಓ ಬಾಬಾ ಐಕೆ ನಾವು ಬನ್ನಿ ಅವನಿಕ್ಕೆ ಅವನಿ ಹೆಂಗ್ ಮೀನು ಬರ ಹೆಂಗ್ ಬಾಟ್ಲಿ ಅವನು ಎಂಕ್ ಬಾಟ್ಲಿ ಎಂಕ್ ಬಾಟ್ಲಿ ಕೊಡು ಹೆಂಗ್ ಬಾಟ್ಲಿ ಹೆಂಗ್ ಕೂತೆ ಮೂನುತ್ತೆ ನೀರು ಬರಂದೆ ನಮ್ಮೆ ಹೆಂಗ ಅವು ಇತ್ತೆ ಈ ಪಾರ್ವಶ್ ಹೆಂಗ ಅವು ಚಿಕನ್ ಚಿಲ್ಲಿ ನಮ್ಮ ಮೆಚ್ಚೊಂಡು ಬಾ ಫಸ್ಟ್ ನಮ್ಮ ರೊಟ್ಟಿ ಕಾರಂಜಿ ಹ್ಮ್ ಕಾರಂಜ ಕಾರಲ್ಲ ಅದು ಖಾರ ಕೋಲ್ಹಾಪುರಿ ಖಾರ ಆಂಡಲ ಸಖತ್ತುಂಡ ಕನ್ನಡ ಗಾನ ಮಾರ ಅಕ್ಕರ ಗೊತ್ತಿಲ್ಲ ಶಾಲೆ ಹಾವು ನಿಕ್ಕದಾನೆ ಕರ್ವತ್ಲಕ ನಿಕ್ಕ ಉನ್ನ ಗಂಚೆನೆ ಈ ನಾಟಕ ಮಾಡ್ಬೋದು ಹೆಂಗ್ ಗೊತ್ತು ಪಾನಿಪುರಿ ತಿನ್ನಾಕ ದಾಲಾತಿಜಿ ಕಕ್ಕರ ಬತ್ತಿಲಕ ಆತಿಜಿ ದಾಲಾತಿಜಿ ಅತ್ತಿ ಮೂಲತ್ತಿ ಮಗ ಶಾಲೆ ಬನ್ನಿ ಈ ನಾಟಕ ಮಾಡ್ಬೋದು ಈ ವ್ಲಾಗ್ನ ಸ್ಪೈಟ್ ಬರ್ತೇನೆ ಅಂತ என்ன சொல்லிட்டு ಬಾಟಲ್ ಹೆಂಗೆ ಗೋಲ್ಡು ఉంది ಆಹಾ ಆ ಉರ್ಕಾರ್ದಿನ ನಿಂಗೆ ಗೊತ್ತಿತ್ತ ಈ ವ್ಲಾಗ್ ನನಗೆ ಬಂದಿಲ್ಲ ಇನ್ನಿತ ವ್ಲಾಗ್ ಇಷ್ಟ ಅಣ್ಣ ಒಂದು ಲೈಕ್ ಕೊರಲಿ ಬೊಕ್ಕ ಹತ್ತೂರು ಚರ್ಚ್ ಪೋಲೆ ಹಿಂಗೆ ಬಾರಿ ಬೇಜಾರ ಹಿಂದಾದ ಹೋದ್ರೆ 6 ಜನ ಒಂಜಿ 15,000 ಜನ ಜನ ಏ ಜಾಸ್ತಿ ಜಾಸ್ತಿ ಜನ 25,000 ಜನ ಅಂದೆ ಪತ್ತು ಗಾತ ರಶ್ ಇತ್ತು ಐಟಿಂಗ್ ಒಂಜಿ 2-3 ಜನ ಸಬ್ಸ್ಕ್ರೈಬರ್ ಮಾತ್ರ ತಿಕ್ಕಿನವೇ ಬೇಜಾರ ಹಿಂಗೆ ನಾನು ಏರೆಗ್ಲ ರೀಚ್ ಆಗ್ತಿಜಿ ಏರ್ಲ ಎನ್ನ ಗುರ್ತು ಬತ್ತು ಜೇರು ಸೊ ಅವೇ ಬೇಜಾರ ಮಸ್ತ್ ಸೊ ಆಯ್ನಾತ್ ಎನ್ನ ವೀಡಿಯೋನ ಶೇರ್ ಮಾಡ್ಲಿ ನಿಕ್ಲೆಗೆ ಆಯ್ನಾತ್ ಯಾನು ಎನ್ನ ಕೈದು ಎಂಟರ್ಟೈನ್ಮೆಂಟ್ ಆಪುಲ ಕೈಯನ್ನ ಪ್ರಯತ್ನ ಮಲ್ಪಬೇಕು ಅನ್ನೋದು ಈ ವ್ಲಾಗ್ನ ಏನು ಮಾಡ್ತಂದಿಲ್ಲ ಇನ್ನಿತ ವ್ಲಾಗ್ ಇಷ್ಟ ಲೈಕ್ ಕೊಡಲಿ ಶೇರ್ ಮಾಡಲಿ ಸಬ್ಸ್ಕ್ರೈಬ್ ಮಾಡಲಿ ನಮಸ್ತೆ.